ತುಳುಕಾದು ಸ್ವರೋಯ ಪನೆ ಕೇನೋಡಿತ್ತಂಡ ತುಳು ಭಾಷೆಗ್ ಮಾನಾದಿಗೆ ಯಾಪನೆ ತಿಕ್ಕೋಡಿತ್ತಂಡ ನಮ ತುಳುವೆರು ಮೆದು ಉಡಲದ ಕುಲು ನಮಕ್ ಬೋಡಾಯಿನೆನ್ಲ ನಮಕೇನುಜ ಅಂಚಾದೆ ನಮ್ಮ ಭಾಷೆಗ್ ತಿಕ್ಕೋಡಾಯಿನ ಮಾನಾದಿಗೆ ನಮಕ್ ನನಲ ತಿಕ್ಕದಿಜಿ ನನ ಏತು ವರ್ಸೋ ಬೋಡಾವು ಕಾತುಕುಲ್ಲುಂಡ ತುಳುನಾಡು ಏರೆನೆರೆನ ಪಾಲಾವು ಅಂಚಿ ತೆಲುಗಿರು ಇಂಚಿ ತಮಿಳಿರು ಎಂಚ ಮೆರೆಪೆರು ಕನ್ನಡೆರು ಕಣ್ಣೆದುರು ಕೇರಳಲ್ಲ ಕೆಲಪುಂಡು ಎನ್ನ ತುಳುನಾಡು ಬುಲಿಪುಂಡು ನನ್ನ ಅಂಡಲ ಬುಲಿಪುನ ತುಳುನಾಡು ತೆಲಿಪುಲಕ ಆವೋಡು ತುಳುವೆರೆಸರು ಸರಕಾರವು ಕೇನುಡು ತುಳು ಭಾಷೆಗೆ ಮಾನಾದಿಗೆ ತಿಕ್ಕೊಡು ಬಂದುಲ ಒಂದುವೆ ಜೂನ್ 13 ತಾರೀಕಿಗೆ ಐತಾರೋದಾನಿ ಕಾಂಡ ಆಚಿ ಗಂಟೆರ್ದು ರಾತ್ರಿ 12 ಗಂಟೆ ಮುಟ ಹ್ಯಾಶ್ಟ್ಯಾಗ್ ತುಳು ಒಫಿಷಿಯಲ್ ಇನ್ KAKL ಪನ್ಪುನ ಟ್ವಿಟರ್ ಅಭಿಯಾನ ನಡಪೆರವುಂಡು ಮಾತೆರ್ಲ ಒಟ್ಟು ಸೇರ್ದು ಈ ಟ್ವಿಟರ್ ಅಭಿಯಾನೋಡು ಪಾಲದೆತನೋಡು ಪಂದು ಬಿನ್ನಾಪು ಜೈ ತುಳುನಾಡು ಜೈ ತುಳುವಪ್ಪ.